ಎಸ್ ನಮ್ಮ ಮೀನಿತ್ತು ರೆಡಿ ಆಗ್ತದೆ ಬೆಲೆ ತೂಪಾಡ್ತೇರು ಬೆಚ್ಚ ನೀರು ಮೀಯರ ಹಾಯ್ ಹಲೋ ಮಾತರೆಗಳ ನಮಸ್ಕಾರ ಏರ್ ಮಾತವೆನ್ನ ವೀಡಿಯೋಸ್ ತೊಗೊಂದುಲ್ಲರಾಗಲು ಸುರುಕಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಡೆ ಮುಟ್ಟ ಈ ಒಂದು ವಿಡಿಯೋ ಇತ್ತು ಇಲ್ಲಿ ಎಸ್ ದಿಕ್ಕೆಲ್ಡು ತೂಪಾಡ್ತೇರು ಬೆಚ್ಚ ನೀರು ಮೀಯರ ಬೆಚ್ಚ ನೀರು ರೆಡಿ ಆವೊಂದುಂಡು ಬರ್ಸಲ ಬರೊಂದುಂಡು ಅಂಚನೆ ಸೊ ಇತ್ತೊಂಜಿ ಈ ಮೀನು ಪೂರ ತಿನ್ನರು ಒಂಜಿ ಮಸ್ತ್ ಖುಷಿ ಆಪುಂದೆ ಪಂಡ ಈ ಬರ್ಸೋಗು ಚಲಿಕ್ ಅಂಚನೆ ತುಲೆ ಪಿದಾಡ್ದು ಜೋರು ಬರ್ಸಲ ಒಂಜಿ ಬರೊಂದುಂಡು ಎಸ್ ಇತ್ತ ಒಂದು ಬತ್ತು ಪೋಯ್ನಿ ಮತ್ತೆ ಬರ್ಸ ಉಂಡು ಇನಿತ್ತ ವಿಷಯದ ಪಂಡ ಬನ್ನಾಗ ಅಮ್ಮ ಮೀನು ಪತ್ತೊಂಬೈದೇರು ಅಂಚನೆ ಇನಿ ಮೀನದ ಒಂಜಿ ರೆಸಿಪಿ ಮಲ್ಪುಗ ಆ ರೆಸಿಪಿ ದಾದ ಪಂಡ ಮೀನು ಫ್ರೈ ಅವು ಒಂಜಿ ಎಂಚ ಮಸಾಲೆ ಪಂಡ ನಮ್ಮಡೆ ಇನಿ ಮಸಾಲೆ ಇಜ್ಜಿ ಮಸಾಲೆ ದಾಂತೆ ಒಂಜಿ ನಮ್ಮನೆ ಮಸಾಲೆ ಮಲ್ತ ಒಂಜಿ ಫ್ರೈ ಮಲ್ಪುಗ ಒಂಜಿ ಎಲ್ಲಿಯ ವೀಡಿಯೋ ಕಡೆ ಮುಟ್ಟ ತೂಲೆ ಅಂಚನೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪುಲೆ ಅಂಚನೆ ಏರ್ಲ ಹೊಸತು ಬತ್ತಿತ್ತಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೆಟ್ಸ್ ಸ್ಟಾರ್ಟ್ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಸುರುಕ್ಕು ಮೀನು ಮಲ್ಪುಗ ಮೀನು ಮಲ್ತಿವ ಕೈ ಕೊಂಜಿ ಮಸಾಲೆ ಪೂರ ಒಂಜಿ ಪಾಡ್ರಂಡದೆ ಮಸಾಲೆ ರೆಡಿ ಮಲ್ಪರಂಡು ಮೀನು ಒಂಜಿ ಕ್ಲೀನ್ ಮಲ್ಪುಗ ಬಲೆ ಮೀನು ಮಲ್ಪುಗ ಫಸ್ಟ್ ಮೀನನ್ನು ಶೋಕ್ ಮಲ್ತು ಇಂಚ ಕ್ಲೀನ್ ಮಲ್ಪುವ ಅವು ಮೀನು ಸ್ವಾಡಿ ಅದ ಸ್ವಾಡಿ ಮೀನು ಐಟು ಪೊಟಾಸ್ ಜಾಸ್ತಿ ಅಂತೆ ಮೀನು ಮಲಮಲ್ಲುಂಡು ಮೀನು ನಿಂಚ ಶೋಕ್ ಮಲ್ತು ಕ್ಲೀನ್ ಮಲ್ಪೋಡು ಶೋಕ್ ಮಲ್ತು ಇಂಚ ಕ್ಲೀನ್ ಮಲ್ಪೋಡು ಕಟ್ಟ ಮಲ್ತು ಇಂಚ ದೀವೊಂದುಲ್ಲ ತುಲೆ ಮೀನು ಮಲ್ಲ ಮಲ್ಲ ಮೀನು ಫ್ರೈಕ್ ಬಾರಿ ಲಾಯ್ಕ್ ಆಪುಂಡು ಚಿನ್ನ ಮೀನು ಮಲ್ಲ ಮಲ್ಲ ಶೋಕ್ ಮಲ್ತದ ಶೋಕ್ ಮಲ್ತ ಇಂಚ ಲುಂಗುದು ಬಾಡಿಲ್ಲ ಪೊಟಾಸ್ ಪೂರ ಹೋಗಿ ಎಸ್ ನಮ್ಮ ಮೀನಿತ್ತ ರೆಡಿ ಆತಂಡು ಬಲೆ ತೂಕ ಮೀನು ರೆಡಿ ಆತಂಡು ಬೊಲ್ದು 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 ತೋಜುಂಡು ಪೊಡಾಸ್ ಮಾತ ಪೋದು ಇದಕ್ಕೆ ನಮ್ಮ ಇತ್ತೆ ಮಸಾಲ ಮಲ್ಪುಗ ಎಸ್ ಇದಕ್ಕಿತ್ತೆ ನಮ್ಮ ಮಸಾಲ ರೆಡಿ ಮಲ್ಪುಗ ಫಸ್ಟಲ್ಲಿ ಚಿಲ್ಲಿ ಪೌಡರ್ ತಂದೆ ಚಿಲ್ಲಿ ಪೌಡರ್ ಪಾಡ್ಗ ಚಿಲ್ಲಿ ಪೌಡರ್ ಅಂತ ಪಾಡ್ಗ ಚಿಲ್ಲಿ ಪೌಡರ್ ಪಾಡ್ದೆ
ನೆಕ್ಸ್ಟ್ ನಮ್ಮ ಚೂರು ಮಂಜಲ್ದ ಪೊಡಿ ಪಾಡ್ಗ ಮಂಜಲ್ದ ಪೊಡಿ ಚೂರು ಪಾಡ್ಗ ಮಂಜಲ್ದ ಪೊಡಿ ಚೂರು ಪಾಡೋನಲ್ಲೇ ದಾದಪಂಡ ನಮ್ಮಡೆತ್ತೆ ಮಸಾಲ ಇಜ್ಜಿ ಐಕೋಸ್ಕರ ನಮ್ಮ ಸಿಂಪಲ್ ಅದೊಂಜಿ ಮಂಡೆ ಖರ್ಚಿ ಮಲ್ತೀನಿ ಖಾಲಿ ಚಿಲ್ಲಿ ಪೌಡರ್ ಬೊಕ್ಕ ಮಂಜಲ್ ಪೌಡರ್ ಅಂಚಿನ ಚೂರು ಉಪ್ಪು ನಮ್ಮಡ ಪೇಸ್ಟ್ ಪೂರ ಇಜ್ಜಿತ್ತೆ ಐಕೋಸ್ಕರ ಖಾಲಿ ಇಂಚ ಮಲ್ಪು ಒಂಜಿ ಎಂಚ ಬರ್ಪುನ್ ತೂಕ ಟೇಸ್ಟ್ ಅಸ್ ನಮ್ಮತ್ತೆ ಉಪ್ಪು ಪಾಡೊಂದಿಲ್ಲ ಐದು ಬೊಕ್ಕ ನಮ್ಮಡೆತ್ತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಜ್ಜಿ ಐಕೋಸ್ಕರ ನಾನೊಂಜಿ ಲಿಂಬೆ ಪುಳಿತ್ತೊಂಜಿ ರಸ ಆಡೊಂದಿಲ್ಲ ಚೂಲಿ ಖಾಲಿ ಚಿಲ್ಲಿ ಪೌಡರ್ ಮಾತ್ರ ಪಾಡ್ದೀವಿ ನೆಕ್ ಚೂರು ಬೋಲ್ ನಾನು ಚಿಲ್ಲಿ ಪೌಡರ್ ಪಾಡ್ಕ ಖಾರನೇ ಜಾಸ್ತಿ ಆಪುನೊಂದು ಆಪುನು ಚೂರು ನೀರು ಪಾಡ್ದು ಇದನ್ನು ಮಲ್ಪುಗ ಅಂತ ಮಸಾಲ ಟೈಪ್ ಕೂಡ ಇಂಚ ಮಲ್ಪುಗ ನಮ್ಮ ಮೀನಿತ್ತ ರೆಡಿ ಆತಂದು ತುಲೆ ಇದಕ್ಕಿತ್ತ ನಮ್ಮ ದಾದ ಮಲ್ಪಕ ಬಂದಂದಿತ್ತು ಮೀನು ದೆಪ್ಪುಗ ಮೀನು ಪಂಡ ಮೀನು ಒಂದು ದಾಯ ಪಂಡವು ಮಸಾಲ ಪೂರ ಉಲಾಯಿ ಕರೆಕ್ಟ್ ಉಂಡು ಅವಡು ಅದಕ್ಕೋಸ್ಕರ ಚೂರು ಚೀಲ್ ಮಲ್ತುಂಡಲ್ಲ ಒಂಜಿ ಖಾಲಿ ಒಂಜಿ ಮೀನಿಂದೆ ತೊಂದ ಈ ಮೀನಿಗೆ ಸರಿ ಪೇಸ್ಟ್ ಮಲ್ಪುಗ ಖಾಲಿ 4 ಮೀನುக்கு ಮಾತ್ರ ಬೊಕ್ಕ ಒರಿಜಿನ ಮೀಲು ಎಲ್ಲೆಗ್ ದೀತಂಗ್ ಅವು ಮಸಾಲ ಕಂತು ಪಂಡ ನಮ್ಮ ಇನಿ ಮಸಾಲ ಇಜ್ಜಿ ಅದಕ್ಕೋಸ್ಕರ ನಮ್ಮ ಇಂಚ ಮಲ್ತೊಂದುಲ್ಲ ಎಂಚಾಪುನ್ ತೂಕ ಅಂದು ಖಾಲಿ ಚಿಲ್ಲಿ ಪೌಡರ್ ಒಂಜಿ ಫ್ರೈ ಮಲ್ತೊಂದುಲ್ಲ ಬೊಕ ಇಂಚನೆ ಬೇತೆ ಓವ ಒಂದಲ್ಲ ರೀತಿ ಈಸಿ ಟೈಪ್ ಓಲ ಮಸಾಲದ ಅಂತೆ ಪಂಡ ಇಂಚ ಯೂಸ್ ಮಲ್ತು ಓಲ ಆಪುನಂಡ ನಿಕುಲು ಒಂಜಿ ಸಜೆಷನ್ ಕೊರ್ಲೆ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಪ್ಪಾಗ ಗೊತ್ತಾಪುಂಡು ಅಲ್ಲ ನಿಕ್ಲೆ ಗೊತ್ತಿತ್ತಿನ ಓಲಿತ್ತಂಡ ಪಾಡ್ಲೆ ಸಜೆಷನ್ ಇಂಚ ಶೋಕ್ ಮಲ್ತದೊಂಜಿ ಶೋಕ್ ಮಲ್ತು ಮೀನು ಪೂರ ಫುಲ್ ಮಲ್ತದ ಶೋಕಲ್ಲಿ ಉಲ ಇಲ್ಲ ಇಂಚ ಶೋಕು ಮೀನು ಶೋಕುಂದು ಆವುಡಲ್ಲಿ ಉಲ ಇಲ್ಲ ಇಂಚ ಶೋಕು ಕವರ್ ಆವೋಡು ಮೀನು ಶೋಕ್ ಮಲ್ತು ಕವರ್
ಮೀನು ಶೋಕ್ ಅದು ಒಂದೇ ಕವರ್ ಆಗ್ತದೆ ಖಾಲಿ ಚಿಲ್ಲಿ ಪೌಡರ್ ಓನ್ಲಿ ಖಾಲಿ ಚಿಲ್ಲಿ ಪೌಡರ್. ಹಾಯ್, ನಮ್ಮ ಮೀನು ರೆಡಿ ಆಗ್ತದೆ, ನಮ್ಮ ಫ್ರೈ ಮಾಡ್ತದೆ. ನಮ್ಮತ್ತೆ ಸ್ಟಾರ್ಟಿಂಗ್ ಗ್ಯಾಸ್ ಆನ್ ಮಾಡ್ಬೋದ, ಗ್ಯಾಸ್ ಆನ್ ಗೊತ್ತಾಗ ನಮ್ಮತ್ತೆ ತವ ಒಂದು ಇವೊಂದಿಲ್ಲ ತವ ಚಿತ್ತ ನಮ್ಮ ಇದಕ್ಕೆ ಎಣ್ಣೆ ಪಾಡೊಂದಿಲ್ಲ, ತಾರೆದೆಣ್ಣೆ ಪಾಡೋದಿಲ್ಲ. ತಾರೆದೆಣ್ಣೆ ಟೇಸ್ಟ್ ಚೂರು ಲಾಯ್ಕ್ ಬರ್ಕೊಂಡು ಮೀನು ಟೇಸ್ಟ್ ಚೂರು ಲಾಯ್ಕ್ ಬರ್ಕೊಂಡು ಎಣ್ಣೆ ಚೂರು ಕಾಯಾಡು ಅಂಚನೆ ನಮ್ಮ ಇತ್ತ ಮೀನು ರೆಡಿ ಆಗ್ತದೆ. ತುಲೆ ಮೀನು ರೆಡಿ ಉಂಡು, ಮಸಾಲ ಪೂರ ಪಾರ್ದು ಶೋಕು ಮೀನು ಪುಲಿ ಮಾತ ಒಯ್ತೊಂದುಂಡು. ಮತ್ತು ನಮ್ಮ ಫ್ರೈ ಮಲ್ಪುಗ ಬುಡ್ಕ ಎಣ್ಣೆ ಇಡು, ಎಣ್ಣೆ ಕಾಯಿ ಒಂದುಂಡು. ನಮ್ಮ ಇತ್ತ ಒಂಜೊಂಜನೆ ಬುಡ್ಕ ನಮ್ಮ ಒಂಜೊಂಜನೆ ಮೀನಿನ ಪಾಡ್ಗ ಕಾಯಿ ಒಂದುಂಡು. ಎಸ್, ನಮ್ಮ ಮೀನು ಎಡ್ಡೆ ಕಾಯಿ ಒಂದುಂಡು, ಎಡ್ಡೆ ಪರಿಮಳ ಬರೋಂದುಂಡು. ಇತ್ತ ಚೂರು ದೆಪ್ಪು ಗಂದಿನು ಎಡ್ಡೆ ಇದನ್ನು ನಮ್ಮ ಮಗುತ್ತದು ಪಾಡ್ಗೆ ಅಷ್ಟೆ, ಮಗುತ್ತದು ಪಾಡ್ಗ ಮುಂಚಿದ ಪೊಡಿ ಚಿಲ್ಲಿ ಪೌಡರ್ ಪಾಡಿನ ಚೂರು ಅಂಟೊಂದುಂಡವು ಪಂಡ ಲಕ್ಕೊಂದಿಜ್ಜಿ ಮೀನು. ಮೀನಡ್ಡೆ ಕಾಯೊಂದು ಎಸ್, ನಮ್ಮತ್ತೆ ಮೀನು ರೆಡಿ ಆಗ್ತುಂಡು. ತುಲೆ ಎಡ್ಡೆ ಉಂಟು. ನಮ್ಮತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ. ಎಸ್, ಇತ್ತ ನಮ್ಮ ಮೀನ್ ರೆಡಿ ಆಗ್ತದೆ. ನಮ್ಮ ಬೆಚ್ಚ ಬೆಚ್ಚ ಮೀನ್ ರೆಡಿ ದೇ ಎಡ್ಡೆಂದು ಬೈದು ಸೂಪರ್ ಆಗ್ತದೆ. ಸೂಪರ್ ಬೈದು ನಂಚನೆ ಬೆಚ್ಚ ಬೆಚ್ಚ ಅದು ಮೀನು ರೆಡಿ ಆಗ್ತದೆ. ನಿನ್ನ ಟೇಸ್ಟ್ ಮಲ್ಪುಗ ಒಣಸದೊಟ್ಟಿಗೆ ಬಲೆ ನಮ್ಮ ರಡ್ ರಡ್ ಉಣ್ಕ ಅಂಚನೆ ನಿಕುಲ್ಲ ಬಲೆ ಮೀನು ಎಂಚಾತನ್ ಬಂದು ಟೇಸ್ಟ್ ತೂಕ ಫಸ್ಟ್ಗೆ. ಎಸ್, ಯಾನು ಮತ್ತೆ ಒಣಸು ಕುಲ್ದೆ ತುಲೆ ನುಪ್ಪು ಬೊಕ್ಕ ಆ್ಯಂಡ್ ನಮ್ಮ ಫ್ರೈ ಮಲ್ತಿನ ಅಂಚಿನ ಮೀನುಂಡು. ಜಸ್ಟ್ ಮೀನ್ದೊಂಜಿ ಟೇಸ್ಟ್ ತೂಕ ಎಂಚೊಂಡು ಮೀನ್ದೆ ಎಡ್ಡೆ ಬೈದುಂಡು ಮೀನ್ದ ಟೇಸ್ಟ್ ತೊಗೊಂಡಿಲ್ಲ ಈಸುಂಡು. ಸೂಪರ್ ಅಂತ ಖಾರ ಆಗ್ತುಂಡು. ಪಂಡ ಚಿಲ್ಲಿ ಪೌಡರ್ ಪಾಡ್ದಿನದ ಹತ್ರ ಅಂತ ಖಾರ ಆಗ್ತುಂಡು. ಎಡ್ಡೆ ಬೈದುಂಡು ಲಿಂಬೆ ಪುಳಿ ಪೂರ ಒಂದು ಪಾಡಿ ನೀರು ಪಾಡಿ ನೆಟ್ಟೋಸ್ಕರ ಪುಲಿ ಪುಲಿ ಅಂತ ಎಡ್ಡೆ ಬೈದುಂಡು. ಎಸ್, ಶೋಕ್ ಆಗ್ತುಂಡು. ಎಸ್, ಇನ್ನಿತ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪರೆ ಮದ ಪೊಚ್ಚಿ ಮಾತೆಲ್ಲ ಕಮೆಂಟ್ ಮಲ್ಪುಲೆ
ನನಾತು ಒಂಜಿ ವೀಡಿಯೋಸು ನಮ್ಮ ಚಾನಲ್ ಪಾನದುಪ್ಪ ಅಡೆ ಮುಟ್ಟ ತೂಲೆ ನವಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಏಸ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇನ್ನೊಂದು ವೀಡಿಯೋದ ಒಟ್ಟಿಗೆ ಬರ್ಪೆ ಅಡೆ ಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್.